ಹಲೋ ಗೈಸ್, ಹೊರ್ತಿದಿಕ್ಕಿಯಲ್ಲ ಮೆಗ್ದಿ ಹೊರ್ತಿ ಬೈದಲ್ಲ. ಎಂಕಲ್ನ ಗ್ಯಾಂಗ್ ಜಾಯಿನ್ ಆತಲ್ಲ. ನನ್ನ ಮೂರ್ ಜನ ಬರ್ರಲ್ಲೇರು, ಐನ್ ಜನ ಆಂಡ್ರೆ ರಡ್ಡ್. ರೆಡ್ ಎದುರು ಪೋತ. ರಡ್ಡ್ ಎದುರ್ಬೋದು ಕಾದೊಂದುಲ್ಲೇರ್ಗೆ. ಬೊಕ್ಕೊರ್ತಿ ಬರ್ಪೋಲು, ಆಲ್ ಎಂಕಲ್ನ ಉಡುಪಿಡೆ ಮೀಟ್ ಆಪೋಲು. ಹಾ, ಹೊರಲ್ಲ ಪೋತುಜ. ಫಸ್ಟ್ ಟೈಮ್ ಎಂಕಲ್ ಐನ್ ಜನ ಪೋಂದುಲ್ಲ ತಿರ್ಗಾರೆ. ಜಾಲಿ ಅನ್ಪುಗ ನಮ್ಮ ಒಂದು ತೇರು. ನಮ್ಮಯ್ಯ ಪಲ ಕೊಡೆ ಕಂಚದ ಓಪನ್ ಅನ್ಪರಲ್ಲಿ ಇಂಚ ಫ್ರೆಂಡ್ ಕಲ ನೂರು ತೋಡು. ಪನ್ನಿಯ ದಾದ ಬೋಡ್ಬಾದ ಡಿಪ್ಪುಡು ವಡ. ಒಳ್ಳೆ ಡಿಪ್ಪುಡು ವಡಗೆ. ಫುಲ್ ಪ್ಯೂರ್ ಬಟ್ನಗಳು ಬಟ್ನ ಬಟ್ನ ಫಾಂಟ್ ಬರ್ತನ ವೆಜ್ ಹೋಟೆಲ್ಗೆ ಬರೋದು. ಕಾಸ್ಟ್. ಕರೆಕ್ಟ್ ಮಂಡೋದು ಒಂಜಿ ಗ್ಲಾಸ್ ಆ ಒಂದಿಕ್ ಕೊಡೆಕನ ಓಲ್ ಓಲ್ ಬುಡ್ದು ಬೈದತ್ತ ಕೊಡೆಕನ ಮೂಲ್ ಬತ್ನಾರಂದಲ್ಲ ಕೊಡೆ ಉಂಡು ಕೊಡೆ ಉಂಡು ನಿಂತ ಸಂಬಳ ಧರ್ಮಗು ಫೋನ್. ದಿವ್ಯನ ವೆಜ್ ದಿವ್ಯ ಕಾಸು ಪಾಡ್ದೆ, ಕಾಸು ಪಾಡ್ದೆ. Horror house. ಅಯ್ಯೋ, ಪೂರ ನನ್ ತಿಗಲ ಕುಂಬಾರ. ಸೌಂಡಿಗೆ ಪೋಡಿ ಯಾವ್ದುಂಡು? ಉಂದೆನ್ನ ಮೆಗ್ದಿನ ಒಂಜಿ ಪ್ರಾಜೆಕ್ಟ್. ಬುದ್ಧಿಮಂದೆ ಜೋಕ್ಲೆಗ್ ಪೂರ ಪಾತೆರ ಬರ್ಪುಜತೆ. ಅಕ್ಲೆಗ್ ಒಂಜಿ ಇಯರಿಂಗ್ಸ್ ಲೆಕ್ಕ ಇಪ್ಪುಂಡು ಕೆಬಿಕ್ ಪಾಡ್ರೆ. ಅವು ಅಕಲ್ನ ಸ್ಟ್ರೆಸ್ ನ್ ಕಮ್ಮಿ ಮನ್ಪುಂಡು, ಕಾಮ್ ಆದಿಪ್ಪು ಲೆಕ್ಕ ಮನ್ಪುಂಡು. ಸೊ ಉಂದು ದಾಲ ಇಜ್ಜಿ, ಅವು ಒಂಜಿ ವೋಟ್ ವೋಟ್ ನವು ಪನ್ಪಿನ ಒಂಜಿ ಆಪ್ಷನ್ ಉಂಡತೆ. ವೋಟ್ ಮಲ್ತುದು ನೇಮ್ ಪಾಡ್ದ್ ಇಮೇಲ್ ಪಾಂಡಾಂಡ್ ಅಕಲ್ನ ಪ್ರಾಜೆಕ್ಟ್ ಉಂದು ಸಕ್ಸಸ್ ಆಪಿಲೆಕ್ಕ ಮನ್ಪುಗ. ಮಾತ್ರೆಗ್ಲ ಹೆಲ್ಪ್ ಆಪುಂಡು. ಸೊ ಪ್ಲೀಸ್ ಇತ್ತೆನೆ ವೋಟ್ ಮನ್ಪುಲೆ.